ಹಲೋ ಅಚ್ಚು ದಾದ ಮರದಿ ನಿನ್ನ ಸುದ್ದಿ ಅಜ್ಜಿ ಅಜ್ಜಿ ಯಾಂಚೂರು ಬಿಸಿ ಇತ್ತೆ ಈರ್ದಾದ ಮಂತ ಯಾ ನಿನ್ನ ಮೆಸೇಜ್ ಕಾಲ್ ಕಾತು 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 ಧೂಳು ಹಾಕೊಂಡಿಲ್ಲ ಅಭಿ ಬೋಲಾ ಕುಂತು ಮರೆ ಚೂರು ಬತ್ತೆ ಅವೇರು ಬತ್ತನೆ ಅವಾಯ ರಾಹುಲ್ ಹಾ ಬ್ಲೂಟೂತ್ ಪಸಕ್ತ ఆయన మర్లే ఆయన ముసుంటు తూరాపజి ఎంక కుర్తెలు ಇಜ್ಜ ಅಂಚದಾಲಿಜ್ಜ ఎంచిన అంచదాలిజ్జి ఆయన తూనక చాడత్తు నీరుడు విషపాడు ఎర్కంతోజుండు ತುಲೆ ఆయనట్టు ಸೇರಿಂಡ ಜಾಗ್ರತೆ ಬೇಗ ఆయన ಕಡ ಕುಡ್ದು ಬಲೆ ಆವ್ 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 ಸರಿ ಸರಿ ಓಕೆ ಏ ರಾಹುಲ್ ಇಂದ ಸೌಂಡ್ ಬಾರಿ ಶೂಕುಂಡು ಬರ್ಪ್ಯಾವ ಶೇ ವನಸು ಮಂತು ಪೋಯಾ ಬೊಡ್ಚಿ ಇತ್ತೇನೆ ಬಂಜಿ ದಿಂಜಿಂದು ಇಂಚ ನಾಚಿ ಕೆಟ್ಟದಲ್ಲಿ ಬದುಕು ನೇರ್ದೆ ಸೈಪನೆ ಇಂಚಿನ ಸೆಕೆತ ಅಣ್ಣ ಗಂಟೆ ತಾಂಡೆ ಈ ಆಯ ಹಿಂದಿದ ಇಂಚಿನಗೇನೋ ಮಾರೆ ಆಯ್ತು ತುಳು ಅರ್ಥ ಆಪಣ ಮಾರೆ ಅಂದ ಬೇಗ ತುಳುವಾರ ಪೂಜಾ ಮಾರಿಗೆ ಒಮ್ಮೆನೆ ಸಾವನಿಗೆ ಇಂದ ಮರಲ್ಲ ನೀకు ತುಳುವಾರ ಪೂಜಾ ನೀ ಕಲ್ಪನ ಸನ್ಯ ಮರಲ್ಲ ಪೊಕ್ಕಡೆ ಬಂಜಿ ತಿನ್ಪಣ ಮಾತ್ರತ್ಯ ಕಲ್ಪಡಿಯಾ नाचता मगा इंक नेड़पाना मेरे को समझ में आया ಮಾತಾಡ ಪಾತ್ರೆಯನ್ನು ಬಾರಿ ಜಾಗ್ರತೆ ಅವಡು ಮಾರೆ ಬರ್ಬಾ ಒಗಟ ಅಂದ್ಬಿಟ್ಟು ಅಪ್ಪ ಇಂಚಿ ಸಾಸಕ್ಕೆ ಮಾರೆ ಬರ್ಸಲ ಹರ್ಪಚ್ಚಿ ಕರ್ಮ ಓ ರಾಹುಲ್ ಓ ತಿಕ್ಕಿನ ಎಡ್ಡೆಯನ್ನು ಮಾರೆ ದಾ ಎಲ್ಲ ಒಂಬತ್ತರಿಗೆ ಇಲ್ಲೋಕ್ಕಿಲ್ಲ ಬರೋಡ ಅಂದ ಓಲು ಹಾಲ್ಡ ದೇವಸ್ಥಾನಡ ಹಾ ಒಂದು ಕುಡ್ಲಡು ನೆವರು ಮೈದಾನಡು ಅಂದ ಓಕೆ ಇಂಚಿನ ಇಲ್ಲೋಕ್ಕಿಲ್ಲ ಓಲೋಲ ಮನ್ಪೆರೆ ಇಲ್ಲೋಕ್ಕಿಲ್ಲ ಇಲ್ಲಲತ್ತೆ ಮನ್ಪುಣ ಆಂಡ್ ಮಾರೆ ಇಲ್ಲಡು ಇಲ್ಲಡು ಐಕದೆ ಈ ನಮ್ಮನೆ ರ್ಯಾಶಪ್ಪ ಅತ್ಯ ಒಂದು ಅಡಿಗೆಗೆ ಇದೆಯಾ ಅಡಿಗೆ ನಿನ್ನ ಅಮ್ಮೆ ಕರ್ನಾಟಕದ ಪಾರ ನಿನ್ನ Zile zile, zile zile, eu alerg chiar mile mile, mile mile pe Maidan pentru ಈ ಟೈಮ್ ಹಿಡಿಯೋದು ನಮ್ಮನೆ ಕಾಲ್ ಕರ್ಮ ಅಣ್ಣ ಫೋನ್ ಹಾ ಬತ್ತೆ ಬತ್ತೆ ಹಲೋ is expiring. Don't lose out on benefits of 1 GB per day with unlimited calls for 28 days with recharge of ₹265. Recharge today to continue your services. ಅಯ್ಯೋ ಲೇಟ್ ಅಂಡೆ ಒಂದು ಗಾಡಿ ಬರ್ತದೆ ಅಣ್ಣ ಅಣ್ಣ ಲಿಫ್ಟ್ ಅಣ್ಣ ಏನು ಜಾಡಿ ಮುಟ್ಟ ಬಿಡ್ಲೆ ಬಲೆ ಹಲೋ ಪಲ್ಲೆನ್ನ ಬರೋದಿಲ್ಲ ಅಣ್ಣದ ಬತ್ತೆ ಬತ್ತೆ ಬರೋದಿಲ್ಲ ಬಿದ್ದಾಡ್ದೆ ಏನಿತ್ತೆ ಅಣ್ಣ ಬೈಕ್ ಫೋನ್ ಮೊಬೈಲ್ ಪಾತಿರ್ ಚೆನ್ನ ದೈಗ್ ಇಂಚನೆ ಎನ್ನ ಫ್ರೆಂಡ್ ವರಿ ಬೈಕ್ ಫೋನ್ ಪಾತಿರ್ದು ಮೂಗು ಪೂಸು ದಾರಿದಿತ್ತೆ ಇಲ್ಲ ಅಲ್ಲಿ ಅಪ್ಪಡೊಂದು ಕೆಲಸ ಉಂಟ್ಲೆ ಈ ಡ್ರೈವಿಂಗ್ ಒನ್ಪ್ಲೆ ಚೂರು ಅರ್ಜೆಂಟ್ ಉಂಟು ಕಾಲ್ ಯಾಣಿದೆ ಬತ್ತು ಕಲೆಕ್ಟ್ ಮನ್ಪೆ ಕಾಸು ಹಿಂತಿಕೋದು ಅಣ್ಣ ಹುಂತಲ್ಲ ಹುಂತಲ್ಲ ಮುಳಿ ಅವೈತೆ ಕಾಸು ಇಂಚಿನ ಅಡಗೆ ಬರೋಡಾವ ಥ್ಯಾಂಕ್ಸ್ ಅವಿ ಬರ್ಬೇ ಇಲ್ಲಲ್ದಲ್ ಪೊಲ್ಲೆ ಇಜ್ಜಿ ಏನು ಬತ್ತದ್ವೆ ಏನು ಬೈಕ್ ಮಾರೆ ಇಲ್ಲಲ್ ಬಿಡ್ದು ಬೈದೆ ಯಾ ನಾವು ಡ್ರಾಪ್ಗೆ ತಂದು ಬತ್ತನ ಬೈಕ್ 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 ಓ ದೇವರ ಬೈಕ್ ಬೈಕ್ ಬೈಕ್